V4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Arunam Masala. So ಈ ಕಾರ್ಯಕ್ರಮ ನಿಖಿಲ್ ಮಾತಿರಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡದಿಲ್ಲ ಯಾನ್ ನಿಖಿಲ್ನ ವಿಜೆ ವಿನೀತ್. So ನಮ್ಮೊಟ್ಟಿಗೆ ಸ್ಪೆಷಲ್ ಪಾರ್ಟ್ನರ್ಸ್ ಆದುಲ್ಲೇರ್ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ, we have the entertainment partner Suchitra and Prabhat Theatre, and also we have UM Renegade and also green energy partner Kumble Solar. So ಐತ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಮೋಕೆದ co-sponsors ಉಲ್ಲೇರು ರಾಯಲ್ ಹೆವೆನ್ ರೋಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್, ಗೋ ಹಿಲ್ ಆಯಿಂಟ್ಮೆಂಟ್, Lanergy ಮೊಬೈಲ್ ಗ್ಯಾಲರಿ, ಆಪಲ್ ಎಸೆಸರೀಸ್, ಫ್ಲಾಂಟ್ ಕಾಸ್ಮೆಟಿಕ್ ಕ್ಲಿನಿಕ್, ಕಾರ್ ಡೆಕೋರ್, ಮೋತಿಮಾಲ್ ಹೋಟೆಲ್, ರೆನಾಲ್ಟ್, Biomon hair replacement, Digital Planet, Red FM 93.5, SDM College Ujire and Sharada Ayurveda Hospital. So mokle maateregla thanks banondu nama ಕಾರ್ಯಕ್ರಮ ದುಮ್ಮುಕೊನೊಂದುಲ್ಲ. Okay, so inita episode onji special performance undu. So Comedy Premier League Season 2 ದ junior team ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ V4 ನ್ಯೂಸ್ ದ ಒಟ್ಟುಗು ಆಯೋಜನೆ ಮಲ್ತದು. ಸೊ ಶಾಲೆಗೆ ಹೋದು ಅಲ್ಪ ತುಳು ಕಲ್ಪದು ಅಲ್ಪ ತುಳುತ ಒಂಜಿ ಪ್ರಾಸನಗ ಸೆಟ್ ಮಲ್ತದು ಅಕಲೆಗೆ ವೇದಿಕೆ ತಿಕ್ಕುನು CPL Season 2 ತ ವೇದಿಕೆ. ಸೊ ಅಲ್ಪ ಪರ್ಫಾರ್ಮೆನ್ಸ್ ಕೊರಿಯರ ಉಲ್ಲೇರು ಮೇಡಮ್ ಮುಲ್ಪನೆ ಅಂಚಾದ ಜೋಕುಲು ಮಾತ ರೆಡಿ ಆದುಲ್ಲೇರು. ಸೊ ಕೆನರಾ ಹೈಯರ್ ಪ್ರೈಮರಿ ಸ್ಕೂಲ್ ಉರ್ವ. ಸೊ ಈ ಜೋಕುಲಿತ ಪರ್ಫಾರ್ಮ್ ಮಲ್ಪೆರೆ ಉಲ್ಲ ಆ್ಯಂಡ್ ಅಂಚನೆ ಮಿತ್ತ ಮಂಚಾಡು ನಮ್ಮ ಜಡ್ಜಸ್ ಸೀಟೆಡ್. ಸೊ ರಾಮ್ ಸರ್ ಉಲ್ಲೇರು ಆ್ಯಂಡ್ ಅಂಚನೆ ಸುಷ್ಮಾ ದಿನಕರ್ ಉಲ್ಲೇರು ನಮ್ಮ ಪ್ರಿನ್ಸಿಪಲ್ ಶಾರದಾ ವಿದ್ಯಾನಿಕೇತನ್ ರೆಸಿಡೆನ್ಷಿಯಲ್ ಪಬ್ಲಿಕ್ ಸ್ಕೂಲ್ ದ ಆ್ಯಂಡ್ ವೆಲ್ ನಮ್ಮ ವೆರಿ ಸೀನಿಯರ್ ಆಕ್ಟರ್ ಮಾಧವ್ ಜಪಪಟ್ನ ಸರ್ ಉಲ್ಲೇರು. ಸೊ ನಿಖಲ್ ಓಕೆ ಪಂಡಂದಾಣ ನಮ್ಮ ಸ್ಟಾರ್ಟ್ ಮಲ್ಪಗ. ಸೊ ಎನಿವೇಸ್ ಜೋಕುಲ್ ಮಾತ ರೆಡಿ ಆದ ಕಾತ್ಕುಲು ಒಂದುಲ್ಲೇರು. ಸೊ ನಿಖಲ್ ತೆಲಿಪ್ಲೆ ಆ್ಯಂಡ್ ಈ ಕಾನ್ಸೆಪ್ಟ್ ಆದ ಅನ್ಪಂಡಾಗ ಈ ವಿಷಯ. ಸೊ ಭಾರತದ ಪ್ರಥಮ ಮಹಿಳೆ ಡಾಕ್ಟರ್ ಪನ್ಪಿನೊಂಜಿ ಕಾನ್ಸೆಪ್ಟ್ ಒಟ್ಟಿಗೆ ಬರೋಂದುಲ್ಲೇರು. ಸೊ ಕೆನರಾ ಹೈಯರ್ ಪ್ರೈಮರಿದ ಜೋಕುಲು. ಸೊ ಇತ್ತೆ ವೇದಿಕೆದ ಮಿತ್ತ ಒಂಜಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಮಲ್ಪೇರು ಆ್ಯಂಡ್ ಎತ್ತ ನಿರ್ದೇಶನ ಮಹೇಶ್ ಶೆಟ್ಟಿ ಮಲ್ತೊಂದುಲ್ಲೇರು. ಸೊ ಜೋರಾದ ಚಪ್ಪಾಳೆ ಬಡುದು. ಲೆಟ್ಸ್ ವೆಲ್ಕಮ್ ದ ಜೂನಿಯರ್ ಟೀಮ್ ಆಫ್ CPL Season 2 ಕೆನರಾ ಹೈಯರ್ ಪ್ರೈಮರಿ ಸ್ಕೂಲ್ ಉರ್ವಾ. बाबू बाबू ಅಜಾಲದ ಮರ ಅಜ್ಜಿ ಮಾವಿನ ಮರ ಹಕ್ಕಿ ಪಿಟ್ಟಿಗಳು ನಾವೆಲ್ಲ ಹಕ್ಕಿ ಪಿಟ್ಟಿಗಳು ನಾವೆಲ್ಲ ಬಚ್ಚಿನಪ್ಪ ಬಚ್ಚಿನ ಎಂಕಲ ಬಚ್ಚಿಂಡಿ ಅತ್ಯ ಚೀಲ ಬತ್ತಂದಿನಿ ಯಾನ್ ಸಾಮಾನ್ ತಂದಿನಿ ಯಾನ್ ಕಾಸ್ ಕೊರ್ನಿ ಯಾನ್ ಇಕ್ಕೆಂದೆ ಬಚ್ಚುನಿಯಾ ಎಂಕ നടത്ത് ബച്ചിണ്ട് ബൊക്കെച്ചാ ഇനാ നീ എന്നെ പുകിരക്കുള്ളന്ന് പോടാ ഞാനിരുന്ന മോക്കേದ ಒಂದೇ ಬುಡದಿಯತೆ ಬೊಕ್ಕದಾಣ ಏತೈನಕ್ಕೆ ಡ್ರಡ್ ಪಡಿದಿಪ್ಪರ ಪಾತರೆ ವಾಲ ತಾಯಿಗೆ ಮದಿಮೇಯನ ಚಂದಗ್ಲ ಮದಿ ಮಂಜಿ ಬಚ್ಚಪ್ಪ ಮದಿ ಪುಲ್ಯ ಗಾಣೆ ಬಾದುಂಡು ಸಂತೆಗ್ ಈ ಸಂತೆನ್ ಬತ್ತಂದು ಅವು ಬೇಡಿ ಇದು ಬೇಡಿ ಕಾದಿ ಬೇಡಿ ಶರ ಬೇಡಿ ಕಿಡ್ಕ ಬೇಡಿ ಇದು ಬಾತಾವ ಕೈ ಕಚ್ಚೆ ಮಲ್ಪಣ ಅಂತ ನಮಕ್ ಜೋಕುಲಿಜ್ಜತೆ ಓ ಅವಂದಿಯಾ ഞാനിരക് ബാല യാനിക്ക് ബാല ഇന്ദേ ഞാനഞ്ചിക്കേനടേ യബാമല്ല രാഗനെ ಎಂತಾ ಏನಂಜಿಕೇನಡೇ ಅಕೇಲೆ ನಾಚಿಗೆ ಪುಣಿಕೆ ಮೆಲ್ಲ ಒಕ್ಕು ಗುರಿಬೂರು ತಿಂದ ಲಕ್ಷ್ಮಣನ್ನೇ ನೆರವೇರು ಅವತ್ತೇ ಬಗದಾದ ಏನಂತ ನಾಚಿಗೆ ಪುಣಿಕೆನರೆ ನಾಚಿಗೆ ಪುಂಡಾ ರಾತ್ರಿಕೇನವಾ ಅವತ್ತೇ ಬಗದಾದ ಪಡಿಯಾ ಏನು ಆ ಬಾಲೆಂತಿಯರ ಬೋಡೆ ನಮಸ್ಕಾರ ಅಪ್ಪೆ ಬೊಚ್ಚಿ ಅಲ್ಲ ಕಣ್ಣನಿ ಮಲ್ಲ ಪಿಸಿಂಟೆ ಏನ ಬಾಲ ಬಳೆ ಬಾಬಾ ನಮ್ಮ ಪೋಡೆ ದಯಮಂತದ ಬಾಲೆಂತಿಯರ ಬೋಡೆ ನಿಕ್ ತೂಡೆನಾ ತೂಡೆ ಉಂತು ಐ ಗೋಪಾಲ್ ಇಲ್ಲನಾ ತುಪ್ಪೆ ಎಲ್ಬಿರೋಡೆ ಬಲಾವಾ
ಅಜ್ಜಾಲದ ಮರ ಅಜ್ಜಿ ಮಾವಿನ ಮರ ಅಕ್ಕಿ ಪಿಚ್ಚಿ ಆ ರಕ್ಕಸ ಬಂತಿ ಬಾಲನಂತೆ ಗೊಬ್ಬ ಒಂದಲ್ಲಿ ರವಿ ಬಾಲದಿ ತುಕುಲ್ ಮಾತಾಡ್ಲೆ ಬೊಕ ಯಾನ್ ಪನ್ನ ದಾದ ಪಂಡರು ಅವೇ ನಿನ್ನ ಕಲ್ಪುನ ಶಿ ಯಾನ್ ಕಲ್ಪುನ ಯಾನ್ ಕಲ್ಪುಜಿ పొన్నల్ పండదాది పొన్నల్ల ಬೇಲೆದಾದಿ ಇಲ್ಲು ತೂಪಿನಿ ಅಡಿಗೆ ಮಲ್ತು ಪಾಡುನು ಮಾಮಿ ತೂಪಿನಿ ಕಣ್ಣನ ಸೇವೆ ಮಲ್ಪುನು ಒಂಜಿ ಬಾಲೆಗೆ ಜನ್ಮ ಕೊಡ್ದು ಅವನ್ ಪೊರ್ಲುಡು ಸಾಂಕದು ಧರ್ಮಪತ್ನಿ ಅದು ಬದುಕುನು ಅಪಗಂಡ ಈ ಓದು ಜನ ಇಜ್ಜಿ ಯಾನಕ್ಕೆ ನೀ ಓದು ಜನಯ ಮೂರ್ಖೇದ ಮಾತ ಜನ್ಮ ಗುದ್ದಾರ ಅವರಿಜ್ ಆನಂದಿ ಏ ಗಂಗಾ ಎಂಚಲ್ಲ ಬಲಕುಲ್ಲು ಈ ಪೆದ್ದಿನ ವಿಷಯ ಗೊತ್ತಾಂಡು ಎಂಕೊಂಚೂರು ಕೆಲಸ ಇತ್ತಂಡು ಬರ್ರ ಐಜಿ ಮಲ್ಲತ್ಯ ಇನ್ಯಾಡಲ್ಲ ಬತ್ತಾತ ಎಲಂಚಿ ಬಾಲೆದ ತೊಟ್ಟಿಲ್ ಪಾಡ್ನೆಕ್ ಬಲ ತುಕ ಬಾಲೆ ಮಸ್ತ್ ಶೋಕುಂಡು ದಾನ ಮಸ್ತ್ ಬೇಜಾಡಿದ್ದಿ ಲೆಕ್ಕ ತೋಜುಂಡು ದಾಲೆಜ್ಜಿಯ ಬಾಲೆಗೊಂತ ಹುಷಾರಿಜ್ಜಿ ಐಡ್ದಾದೊಂಡು ವೈದ್ಯರ್ನಲ್ಪ ಪೌನಾಂಡು ಅವ್ವ ಅತ್ತೆ ವಿಷಯ ಬೇತೆನೆಂಡು ದಾದ ವಿಷಯ ಎನ್ನಡಪನು ಅವು ಎನ್ನ ಕಂಡನೆ ತುಂಬೊಗ್ಯಾನು ಓದೊಡ್ ಬಂದು ಹಠ ಮಲ್ತೊಂದುಲ್ಲೇರಿಯ ಈ ದಡ್ಡ ವಿಷಯ ಆವೋಲಿ ಆನಂದಿ ತುಲ ಎಂಕ ಕಲ್ಪ ರಾಸೊಂಡು ಆಂಡ ಕಲ್ಪ ಅವನಕ್ಲೆ ಏರ್ಲೈಜ್ಜಿ ಈ ಅದೃಷ್ಟವಂತೆದಿ ಈ ಕಲ್ಪು ಕಲ್ಪನೆ ಕತ್ಯ ಯಾನ್ ಕಲ್ತನ ಈ ಸಮಾಜದ ಕುಲ್ ದಾದ ಪನ್ವೇರು ಸಮಾಜದ ಬಗ್ಗೆ ಚಿಂತೆ ಮನ್ಪೊಡ್ಚಿ ಈ ಕಲ್ಪು ಇಜ್ಜ ಎಂಕ ದಾದನ ಸರಿ ತೋಜುಜಿ ಬೊಕ ನಿನ್ನೆ ಇಷ್ಟ ಬಲಕುಲ್ಲು ಆನಂದಿ ಇಡೆ ಬಲ್ಲ ದಾದಂಡು ನೀ ಕಲ್ಪನೆ ಪುಸ್ತಕ ಯಾನ್ ಕಲ್ಪುಜಿ ಪನ್ನಿನತೆ ಮೂರ್ಖೇದ ಮಾತ ಮಕ್ಳೆ ಏನು ಪಂಪುನು ದೇ ಅವು ಪೂರ ಉಪ್ಪಡು ದೇ ಬಾಲೆಗ್ ಜ್ವರ ಬರೋನುಂಡು ಮೇ ಬೆಚ್ಚ ಅವನುಂಡು ಅಂದ ಇತ್ತೆರ್ಥ ಅಂದ ಆನಿ ಆಸ್ಪತ್ರೆಗೆ ಪೋದು ಪೆದ್ದು ಪಂಡ ಕೇನಿಜ ಇತ್ತೆನ ಪೊರ್ತುಗು ಈರ ಬಾಜದ ಆಸ್ಪತ್ರೆಗೆ ಬೋಡು ಐ ಕತ್ತಿ ಆಸ್ಪತ್ರೆ ಪೆದ್ದುನೆ ಕತ್ತು ಅವಳು ಪೂರ ಆನ್ ವೈದ್ಯರೇ ಪುನಿಯೇ ಅಂದ್ ಒಂಜು ಪೊಣ್ಣಿ ವೈದ್ಯರ್ಲ ಇಜ್ಜಿ ಪೋಯರೆ ನಾಚಿಗೆ ಆಪುಂಡು ಉಂದೇನೆ ಪನಿ ನಾಚಿಗೆ ಆಪುಂಡು ಅವು ಆಪುಂಡು ದೇ ಈರ್ ಕಲ್ಕೊರ್ಚಿ ದೇ ಬಾಲೆಗ್ ಜ್ವರ ಬರೋನುಂಡು ದೇ ಮೇ ಬೆಚ್ಚ ಅವನುಂಡು ಪೋದು ವೈದ್ಯರೇ ಲೆಪ್ಪುಲೆ ಶಂಕರ ಬೇಗ ವೈದ್ಯರ ನೇತಂಬಲ್ಲ ಹೌದಾದ ಮಂತಿನಿ ಅವು ದೇವರನ ವಿಭೂತಿ ಪಾಡ್ನಿ ಮೂಢ ನಂಬಿಕೆ ವಿಭೂತಿ ಪಾಂಡ ಗುಣ ಆಪುಂಡು ಪದಕ್ಕೆ ತಿಂದ ಸರಿ ಆಪುಂಡು ಮೂಢ ನಂಬಿಕೆ ಬುಡಚಿ ದೇ ದೇ ಬಾಲದ ಜ್ವರ ಕಮ್ಮಿ ಅವನುಂಡು ಮೇ ಚೌಲ್ಯ ಅವನುಂಡು ದೇ ಬಾಬು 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 ಲಕ್ಕಲ ಬಾಬು ಬಾಬು ದೇ ಬಾಲ ಮನೆ ತಂದಿಚ್ಚಿ ಬಾಬು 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 ಮನಿಪುಲ ಬಾಬು ಬಾಬು ದೇ ದೇ ಬಾಲ ಮನೆ ತಂದಿಚ್ಚಿ ಬಾಬು ದೇ ದಾದ ಅಂತುಲೆ ಬಾಬು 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 ಬಾಲ ಮನೆ ತಂದಿಚ್ಚಿಯ ಬಾಬು ಬಾಬು ದಾದನ್ ಕಲ್ಲೆ ದಾದನ್ ಕಲ್ಲೆ ದಾದನ್ ಕಲ್ಲೆ ಬಾಬು ಬಾಬು ದಾಯ್ ಮನೆ ತಂದಿಚ್ಚ ಪಲ್ಲೆ ದಾಯ್ ಮನೆ ಪುಜಾರ ನನ್ನ ಓಡೆ ಮನಿಪುನು ಬಾಲ ಲೋಕನೇ ಮುರ್ದು ಹೋದ ಬಾಬು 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 ದೇವೆಲ್ಲ ಏಕ ಅನ್ಯಾಯ ಮಾಡ್ತೀರು ಬಾಬು ಬಾಬು ದೇವರ ನಿಯಮಂತಿನತ್ತು ನಿನ್ನ ಮೂರ್ಖತನ ರಾಯಿನಿ ಬಾಬು
ಎಲ್ಲರ್ದಿಂಚ ಈ ಕಲ್ಪನೆ ಶುರು ಮಾಡ್ಕೊಡು ಯಾನ ಇಯೇ ಗೋಪಾಲ ಅಲೆ ಕಲ್ಪರೆ ಆಸೆ ಇಜ್ಜತ ಈತಾಯ ಒತ್ತಾಯ ಮನ್ಪುನಿ ಇಂದನ್ನ ಇಲ್ಲದ ವಿಷಯ ನಿಕ್ಕಗತ್ಯ ಗೋಪಾಲ ನಿಕ್ಕ ಸಮಾಜದ ಒಂಜಿ ಎಟ್ಟೆ ಪುದರುಂಡು ಎಟ್ಟೆ ಗೌರವ ಕೊರ್ಪೆ ನಿಕ್ ಆ ಗೌರವನ್ ಏಪಲ ಹಾಳು ಮಂತನೊಚ್ಚಿ ಗೋಪಾಲ ಗೋಪಾಲ ಅವು ಮರ್ಯಾದೆನ ಏಪಲ ಹಾಳು ಮಂತನೊಚ್ಚಿ ಪೂರಕ್ಕೂ ನಿಕ್ಕ ಮಕ್ಕರ್ ಮನ್ಪೇರ್ ಗೋಪಾಲ ಮಕ್ಕಳ ಮಂತ್ರ ಎಂಕತ ನಿಕ್ಕತ ಮರಿಪುಚ್ಚಿ ಗೋಪಾಲ ಯಾನ್ ನಿನ್ನ ಬಾಲ್ಯದ ದೋಸ್ತಿ ಶ್ಯಾಮ್ ಎನ್ನ ಪಾತರೆ ಕೇನು ಜನೈ ಯಾನಿಕ್ ಅಗತ್ಯ ಇಜ್ಜ ಗೋಪಾಲ ಅಗತ್ಯ ನಡಂ ಇಡೀ ಊರೆಂಕ ವಿರುದ್ಧಾಂಡ ಮಲ್ಲಜ್ಜಿ ಈ ಕಲ್ಪೊಡೆ ಅಂದು ಯಾನ್ ಕಲ್ಪ ಎಂಕ ಏನ ಸ್ಥಿತಿ ವಾ ಪೊಣ್ಣು ಲೆಗ್ಲ ಆಯರ ಬಲ್ಲಿ ಜಾನ್ ಕಲ್ಪ ದಿ ಯಾನೊಂಜಿ ಕೇನೋಡೆ ಕೇನು ಸೂರ್ಯ ಭೂಮಿಗೆ ಸುತ್ತುವೆಗೆ ಅಂಚತ್ತು ಮಾರೈತಿ ಭೂಮಿ ಸೂರ್ಯಗೆ ಸುತ್ತುನ್ ಐಕೆ ಬಂದ್ಪುನ್ ಮೂರ್ಕೆರಂದು ದೇ ಮೂರ್ಖೇದಿ ಪನೋಚ್ಚಿ ಎಂಕ್ ಮಸ್ತ್ ಬೇಜಾರಾಪುಂಡು ಆವಾವ್ ಕಲ್ಪು Unagi sangono, amaya wingelo, didia moya yangelo, wow. ಜಾನೋ ಪನಮಾನು ಹೌದು ಲಗೆ ಓದುನು ಒಂಜಿ ಪೊಣ್ಣು ಪಂಡ ದಾದಾ ದಾದಾ ಅಲ್ಲ ಬೇಲೆಂಚಿನ ಎಂಚಿನ ಕೊಂಟಾರ್ಜುನ್ ನೆಲ ಒಚ್ಚುನ್ ಅಡಿಪುನು ಅಡಿಗೆ ಅನ್ಪುನ್ ಯಾನಿತೆ ಪೊಣ್ಣು ಕುಂಟರ್ಜುನೆ ನೆಲ ಒಚ್ಚುನೆ ಅಡಿಗೆ ಅಂಜಿನೆ ఒక ಪಾತ್ರೆ ದೆಕ್ಕುನೆ ಸಮ ನಿಂಗುನೆ ಇಂಜಿನ್ ರಟ್ಟರ್ ಬಟ್ಟಲ್ ರಕ್ಕಸೆ ಮರ್ಯಾದೆ ಪೋಚ್ ಅವುಂಡ ಶೂ ನಮಿಡೆ ಬೈದಿಂದಾಯೇ ಪುಳಿ ಪುಂಟರೆ ಅಪಗಂಡ ಪುಳ್ಳಿ ಪುಂಟುಗ ಆ ಪುಂಟುಗ ಯಾನಾ ಮೆಡ್ದು ಪೋಪ ಈ ಮೆಡ್ದು ಆನಂದಿ ದಾದಂಡು ದಾದಾನ್ಪುನು ಓದೊಂದುಲ್ಲ ದಾದ ಓದುನು ಯಾನು ಡಾಕ್ಟರೇಟ್ ಓದೊಂದುಲ್ಲ ಡಾಕ್ಟರೇಟ್ ಎಂಜಿನ ಡಾಕ್ಟರ್ ಅವು ಬಿಡ್ಲಿ ನಿಕ್ಲಿಗೆ ಅವು ಮತ್ತೆ ಅರ್ಥ ಒಂದು ದಾಯಿಗೆ ಬರ್ತಾರು ಪೊಣ್ಣು ನಕಲು ಕಲ್ಪೂಜೆ ಅಂದ್ಯ ಪೊಣ್ಣನ ಮಾತ ಕಲ್ಪೆರಲ್ಲಿ ಇಲ್ಲದ ಬೇಲೆ ಕೊಡು ಕಣ್ಣ ನಿನ್ಸಾಂಗ್ ಕೊಡು ಬೊಕ ಎಡ್ಡೆಡು ಪೋಡು ಪೊಣ್ಣು ಪಂಡ ಇಂಚೊಪ್ಪೋಡು ಸೀತೆ ಸತಿ ಸಾವಿತ್ರಿ ದ್ರೌಪದಿ ಸರಸ್ವತಿ అవుది ఏరెగ్లా ఆయన సహకారం అంతే ఉపద్రత్తు పనులక ఇడదాయి బైదిని ఎంకులించెನೆ ಬತ್ತಿನ ಕೆಲಸ ಅಂಡತ ಆಂಡ್ ನಡಪ್ಲೆ ಅತ್ತು ಎನ್ನ ಬೋಡೇದಿ ಕಲ್ಪು ಅಲ್ಲಿಗೆ ಅವು ನಮ್ಮ ಸಂಬಂಧ ಹಾಳಾಪಿನದೆ ಸಂಬಂಧ ದಬ್ಬಡಿ ಪೋಡು ಎಂತ ಬೋಡಿದಿ ಕಲ್ಪುಡೆ ಆವ್ ಬೊಕ ಇರ್ನ ಇಷ್ಟ ಬರ್ಪ ಹಾಯ್ ಚೂರು ಬೆಚ್ಚಡುಲೆ ಯಾನ್ ಸಮಾಧಾನ ಮನ್ಪೋಡಾ ಆವ್ ಯಾನ್ ಬರ್ಪೆ ಗೋಪಾಲ್ ರಾವ್ ಯಾನ್ ದಾದನ್ಪಿನಂಡ ಮನುಷ್ಯಗೆ ಫಲ ಮರ್ಯಾದೆ ಮುಖ್ಯ ಮರ್ಯಾದೆ ಮುಖ್ಯ ಜೀವಲ ಮುಖ್ಯ ನಾನ ಚೂರು ಪೊರ್ತುಂತುಂಡ ಬಿಸಿಂಟೆ ಕೆರುವೆ ಬಲ್ಪುನ ಎಡ್ಸ ಹುಟ್ಟಿ ಬಲ್ತಾನ ದಾದನ್ನು ದಾಲಜ್ಜಿ ಓದು ಬೆಲೆ ತೂಪಿನಿ ಆಗ ಗಂಡ್ಯಾನನ್ನು ಸಾಂಕುರು ಆ ತಿತ್ತುಲೆ ಏನಿರೇನು ಏಸೋ ಕೊಡುದು ಅಂದುಲೆ ಎಂಕ್ ಮಸ್ತ್ ಖುಷಿ ಆಂಡು ಎಂಕ್ ನೀನು ಬಡಿದಿ ಪಣಿಯರ ಹೆರ್ಮೆ ಆಪುಂಡು ಅವ್ ಹೆರ್ಮೆ ಅತ್ತಿ ಹೆಮ್ಮೆ ಅವು ಸೈಯಡ್ ದೇ ಆನಂದಿ
ಎಂಗ್ಲ ಮರ್ಯಾದೆ ಉಂಡುದೆ ಇಡೀ ಊಟಕ್ಕೂ ಕೇನ್ ಬೇರು ಅಜ್ಜರ ಇನ್ನ ಮನ್ಮ ಕಲ್ಬರ್ ಬೋಪಲಂದು ಇನ್ನ ಕನ್ನಡಾಗ ಮಣ್ಣು ಸಮ್ಮೈತಿ ಬಂದು ತಿಕ್ಲಾಯ್ತೆಯಾ ಸಮ ಉಂಡು ಎನ್ನ ಮಂಡೆ ಸಮ ಉಂಡು ಮರ್ಯಾದಿ ಇನಿ ಕಾಂಡೆ ರಜ್ಜನಕ್ಕೆ ಮರ್ಯಾದೆ ಕೊಡ್ತೆ ಶಬ್ದ ಕೇಂದುಂಡಾ ಆ ಕೇಂಟುಂಡು പ്രായാണ്ടൻ തൂവയ ബെരി പത്താക്ക നടപ്പേ ನಮ್ಮ പോയി ഇത് നേപ്പിസിന് നമ്മൻ കേറുവേ പോയി പോയി മല ಓದು ಓದು ಅಣ್ಣತಿ ಏ ಗಂಗಾ ಯಾನು ಬಂಡಿಲೆಕನಿ ಈ ಕಲ್ತದ ಏಕ ಮಸ್ತ್ ಖುಷಿ ಆಂಡು ಹಾವ್ ಸರಿ ಬಲ ಕುಲ್ಲ ಕಣೆ ಆನಂದಿ ಇದೆ ಬಲ ದಾದಂಡು ಪತುನ್ ದಾದೆಂದು ದೆದ್ದು ತೂಲ ದಾದೆಂದು ನಿನ್ನ ದುಂಬಗ ವಿದ್ಯಾಭ್ಯಾಸಗು ನಿನ್ನನ್ನು ಅಮೆರಿಕ ಕಡೆ ಪುರಂದುಲ್ಲ ಆವಲಿ ಅಣ್ಣತಿ ನನಿ ಅಮೇರಿಕ ಕಲ್ಪರೆ ಬೋದುಲ್ಲ ಯಾನ್ ಅಮೆರಿಕ ಪೋಂಡ ಇರೇನೇರ್ ತುಪ್ಪಿನಿ ಐಕೆ ಪನ್ಪನು ಮೂರ್ ಕೆರಂದು ದೇ ಎಂಕ್ ಮೂರ್ಕೇರ್ ಪನೋರ್ಚಿ ಯಾನ್ಲ ಕಲ್ಸಿದೆ ಹೆಂಗ್ ಮಸ್ತ್ ಬೇಜಾರಾಪು ಉಂಟು ಬಲ ಬಿದಡ್ಗ ಬರ್ಪೆ ನನ್ನ ಜಾಗ್ರತೆ ಆವಾ ದಲ ಮಂಡೆ ಬೆಚ್ಚ ಮನ್ಕೊಚ್ಚಿ ದಲಾಪುಜಿ ಶೋಕಡು ಓದದು ಒಂಜಿ ವೈದ್ಯಕೀಯ ಆದ ಬಲ ಸರಿ ಬರ್ಪೆ ಅಂದು ಪೊಣ್ಣು ಪಂಡ ಇಲ್ಲದ ಬೇಲೆ ಮಲ್ಪನ ಬೇಲೆದ ಅಲತ್ತು ಅಲೆಗ್ಲ ಆಡುಲ್ಲಕನೆ ಓದುದು ಮಲ್ಲ ಜನ ಒಲಿ ಐಕ್ ಸಾಕ್ಷಿ ಆನಂದಿ ಎನ್ನ ಕಂಡನೆ ಗೋಪಾಲ್ ರಾವ್ ಆರ್ನಂಚಿನ ನರಮಾಣಿ ಪ್ರತಿ ಇಲ್ಲಡಿತ್ತಿಡ ಎನ್ನಂಚಿನ ಪೊಣ್ಣು ಏಪಗ್ಲೆದುರು ಬರ್ರೆ ಸಾಧ್ಯ ಉಂಟು ಐಕ್ ಯಾನ್ ಸಾಕ್ಷಿ ಆನಂದಿ ಓಕೆ ಸೊ ನಮ್ಮ ಕೆನ್ರಾ ಹೈಯರ್ ಪ್ರೈಮರಿದ ಜೋಕುಲ್ ಗುರುವಾದ ಬಾರಿ ಶೋಕ್ದು ಒಂದು ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ಜೋರಾಯಿನ ಚಪಾಳೆ ಕೊರಡು ಒಂದು ವಿನಂತಿ ಮಾಡ್ತಂದಲ್ಲ ಹ್ಯೂಜ್ ರೌಂಡ್ ಆಫ್ ಅಪ್ಲಾಸ್ ಫಾರ್ ಕೆನ್ರಾ ಹೈಯರ್ ಪ್ರೈಮರಿ ಸ್ಕೂಲ್ ಊರ್ವ ಓಕೆ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ದೇಶದ ಪ್ರಥಮ ಮಹಿಳೆ ಡಾಕ್ಟರ್ ಪರ್ಮನಂಜಿ ಕಾನ್ಸೆಪ್ಟ್ ಮೂಡ್ದು ಬರ್ತನು ಸೊ ನೇನು ಕಲ್ಪಾಯಿನ ಅಂಚಿನ ನೇನು ಟ್ರೈನ್ ಮಲ್ತಿನ ಅಂಚಿನ ನಮ್ಮ ಡೈರೆಕ್ಟರ್ ಸೊ ಮಹೇಶ್ ಶೆಟ್ಟಿ ದಯಮಲ್ತು ವೇದಿಕೆಗೆ ಬರೋಣ ಒಂದು ವಿನಂತಿ ಮಲ್ತೊಂದುಲ್ಲ ಸರೆಗಳೊಂಜಿ ಜೋರಾಯಿನ ಚಪ್ಪಾಳೆ ಫಾರ್ ಟ್ರೈನಿಂಗ್ ದ ಸ್ಟೂಡೆಂಟ್ಸ್ ಫಾರ್ ಮಹೇಶ್ ಶೆಟ್ಟಿ ಸೊ ಬಾರಿ ಶೋಕಿತ್ತು ಸೊ ಅಂಚೆನೆ ಐ ವುಡ್ ಲೈಕ್ ಟು ಇಂಟ್ರೊಡ್ಯೂಸ್ ಆಲ್ ದ ಕಿಡ್ಸ್ ಆಲ್ಸೋ ಸೊ ನಮ್ಮೊಟ್ಟಿಗೆ ವಿ ಹ್ಯಾವ್ ಜಾನ್ವಿ ಮಾಲೆಮಾರ್ ಜಾನ್ವಿ ಮಾಲೆಮಾರ್ ತುಷಾರ್ ಪೂಜಾರಿ ಕೋಡಿಕಲ್ ಐ ಸಬಾಸ್ ಚಿನ್ಮಿಶ್ ಕೊಟ್ಟಾರಿ ಐ ಸಬಾಸ್ ಶ್ರೀಶಾ ಎಲ್ ಶೆಟ್ಟಿ ಕಣ್ಣೂರ್ ನಿಹಾರಿಕಾ BM and ಸಮನ್ವಿ ಆಳ್ವಾ ಎಂಚ ಪುಳಿ ಪೂಂಟುಗನ ಸಾರ್ಥಕ್ ಶೆಣಾಯ್ ಸ್ವಸ್ತಿಕ್ ಎಸ್ ಶೆಟ್ಟಿ ಸೊ ಬಾರಿ ಶೋ ಕೂಡ ಅಭಿನಯ ಮಲ್ತೇರು ಜೋಕುಲ್ ಮಾತ ಓಕೆ ಸೊ ಪ್ರೊಸೀಡಿಂಗ್ ಸೊ ಫಸ್ಟ್ ನಮ್ಮ ಪ್ರಿನ್ಸಿಪಲ್ ಮ್ಯಾಮ್ ಡಕೇನ್ಗ ಸೊ ಸುಷ್ಮಾ ಮ್ಯಾಮ್ ಈ ರೀತಿದ ಪರ್ಫಾರ್ಮೆನ್ಸ್ ಕನೆಯರೆ ಅವಲ ಈತಿತೆಲ್ಲೆ ಜೋಕ್ಲೆನ್ ಪತ್ತೊಂದು ಎತ್ತು ಕಷ್ಟ ಬಂಡದು ಸ್ಟೂಡೆಂಟ್ಸ್ ಸೆಲೆಕ್ಷನ್ ಬತ್ತಿನ ಸ್ಟೇಜ್ ಮ್ಯಾನೇಜ್ಮೆಂಟ್ ಎಂಚ ಡೈಲಾಗ್ ಕೊರ್ಪುನಿ ಅಂಚನೆ ಫೇಶಿಯಲ್ ಎಕ್ಸ್ಪ್ರೆಷನ್ ಸೂಪರ್ಬ್ ಸೊ ದ ಕ್ರೆಡಿಟ್ ಗೋಸ್ ಟು ಮಹೇಶ್ ಅಂಚನೆ ದ ಫಸ್ಟ್ ಟೈಮ್ ತುಳುಟು ಈ ರೀತಿದ ಪರ್ಫಾರ್ಮೆನ್ಸ್ ಈ ತೆಲ್ಯ ಜೋಕ್ಲೆನ್ ಪತ್ತೊಂದು ಈ ರೀತಿದ ಪರ್ಫಾರ್ಮೆನ್ಸ್ ಅಂತೂ ಇನ್ನು ಫಸ್ಟ್ ಟೈಮ್ ಈ ರೀತಿದ ಜೋಕುಲು ಈ ತೆಲ್ಯ ಜೋಕುಲು ಸ್ಟೇಜಿಗೆ ಬತ್ತದು ಆ ರೀತಿದ ಡಾನ್ಸ್ಲ ಮನ್ಪೇರು ದಟ್ ಈಸ್ ನಾಟ್ ಅ ಬಿಗ್ ಥಿಂಗ್
ಬಟ್ ಈ ರೀತಿದ ಡಯಲಾಗ್ ಇಂಚಿನ ಎಕ್ಸ್ಪ್ರೆಷನ್ ಅಂಚಿನ ಸ್ಟೇಜ್ ಮ್ಯಾನೇಜ್ಮೆಂಟ್ ಒಂದು ನಿಜವಾದ ಅಚೀವ್ಮೆಂಟ್ ಅಂತ ಪನೊಲಿ ಅಂಚನೆ ಜೋಕುಲ್ಲ ಪ್ರತಿಯೊಂಜಿ ಕೊಟ್ಟಾರಿ ಎಕ್ಸಲೆಂಟ್ ಪರ್ಫಾರ್ಮೆನ್ಸ್ ಮಾತ ಜೋಕುಲ್ಲ ಅಂಚನೆ ಅಕ್ನ ಡಯಲಾಗ್ ಅಕ್ನ ಫೇಶಿಯಲ್ ಎಕ್ಸ್ಪ್ರೆಷನ್ ಅಂಚನೆ ಹೋಲ್ಡ್ ಆನ್ ದ ಲ್ಯಾಂಗ್ವೇಜ್ ತುಳುತ ಕಮಾಂಡ್ ಸೊ ಸೂಪರ್ಬ್ ಗಾಡ್ ಬ್ಲೆಸ್ ಯು ಚಿಲ್ಡ್ರನ್ ವಿಶ್ ಯು ಗುಡ್ ಫ್ಯೂಚರ್ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಸೊ ಅಂಚನೆ ನಮ್ಮ ದ ವೆರಿ ಸೀನಿಯರ್ ಆಕ್ಟರ್ ಮಾಧವ್ ಜಪಪಟ್ನ ಸರ್. ಮಹೇಶರೇ ಈರು ಯಾನ್ ಬತ್ತಿ ಕೂಡ್ಲೆ ಎನ್ನ ಬತ್ತು ಕಾರ್ ಬತ್ತಿಯಾರು ಯಾನ್ ಇನಿ ಈರು ಇಂಚಿನ ಮಟ್ಟವು ಮುಟ್ಟುತ್ತಾರ ಬಣ್ಣ ಹಿಂಗೆ ಮಸ್ತ್ ಖುಷಿ ಆವಂದು ದಯಪಂಡ ಈ ತರಬೂತಾಯಿ ಲಕ್ಕಂತಿನ ಜೋಕ್ಲಿನ ಪತ್ತೊಂದು ಆ ಜೋಕ್ಲಿನ ಆತು ಬೆಂಡು ಮಲ್ತದ ಅಕ್ಲೆ ಕಲಾವಿದೆ ಅದು ಮಲ್ತಾರು ಜೋಕ್ಲೆ ಪಂಪ ಕೆನರಾ ಹೈಸ್ಕೂಲ್ದ ಜೋಕ್ಲೆ ನಿಖಿಲ್ ಮಲ್ತಿನ ಅಭಿನಯ ಇಂಕ ಮಸ್ತ್ ಖುಷಿ ಅಂಡು ದಯಪಂಡ ಈತ್ ಎಲ್ಲಿಯೋಡು ನಿಖಿಲ್ ಆತ್ ಆರು ಪಂಡುಕೋರ್ನೆ ಒಂದು ಮಲ್ತಾರು ನನ್ನ ನಿಖಿಲ್ ಓಡಿ ಮತ್ತೆ ಎತ್ಕರೆ ಉಂಡದ ಅನ್ನ ಎಂಕಿಲ್ ಪರೆ ಬಾನಕ ನಿಖಿಲ್ ಮಲ್ಲ ಮಲ್ಲ ಆಕ್ಟರ್ ಅದು ಪುವರು ಅಂಚದು ಕಲ್ಪೈನ ಗುರುಕು ಮರ್ಯಾದೆ ಕೊರ್ಲೆ ಇತ್ತೆ ದಾನ ಒಂದು ಪಣ್ಣ ಕಲ್ಪೈನ ಗುರು ಆಯ್ ಅಲ್ಪನೆ ಒಂಜಿ ಮೂಲೆಗ್ರು ಒರೆಂಕೊಂದು ಉಪ್ಪು ಆಂಡ ಯಾನೇ ಎನ್ನಡದೇ ಪಂಡದು ಒಂಜಿ ಭಾವನೆ ಕಲಾವಿದರೆ ಬರೋದುಂಡು ಅಂಚಿನ ಭಾವನೆ ಬರೆಯ ಬರಲಿ ಗುರುಕು ಮರ್ಯಾದೆ ಕೊರ್ಲೆ ಆ ಗುರುನು ನಿಖಿಲ್ ದುಂಬು ದಿಯಾರ ನಾಡ ನಿಖಿಲ್ ಉಂದೆಡ್ಲ ಮಿತ್ತದ ಅಂತ ಮುಟ್ಟುವರು ಪಣ್ಣೊಂದು ಥ್ಯಾಂಕ್ ಯು ಸೋ ಮಚ್ ಮಾಧವ್ ಸರ್. ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್. ಸರ್ ಜೋಕುಲ ಪರ್ಫಾರ್ಮೆನ್ಸ್ ಎಂಚಾನ್ ಓ 6 ಸೂಪರ್ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕದ ಆ್ಯಕ್ಟಿಂಗ್ ಇವನ್ ಮೇಡಮ್ ಪಂಡ್ಲೆಕ್ಕನೆ ಆ ತುಳು ಭಾಷೆದ ಒಂಜಿ ಸೊಲ್ಲು ಉಂಡತೆ ಅವಿನ ಭಾರಿ ಶೋಕ್ ಬುಡ್ಪ ಪಾತಿರ್ತಾರೆ. ನಮ್ಮ ಮಲ್ಲಕ್ಲು ಮೂಲ ಮಲ್ಪನ ಪ್ರದರ್ಶನಡೆ ಒಂಜಿ ಭಾಷೆ ಸರಿಯಾದ ಕಡೆಯತ್ತ ಶಬ್ದನೇ ಕೇನುಜಿ ಅಂಚೊಪ್ಪುನು ಆಂಡ ಆ ಜೋಕುಲು ಕಡೆಯತ್ತ ಶಬ್ದ ಮುಟ್ಟಲ್ಲ ಅವೇನು ಆತೆ ಶೋಕು ಪ್ರೊನೌನ್ಸ್ ಬಂತೊಂದು ಬೈದೇರಿ ಬಕ್ಕ ಪ್ರತಿ ಒಂಜಿ ಚಿಟಿನಿ ಪಿಟಿನಿ ನಮ್ಮ ತರಬೂತಾಯಿ ಸರ್ ಬಣ್ಲೆಕ್ಕನೆ ಅಕ್ಕಲ ಎಂಚಿನ ಪಂದು ಕೊಡ್ತಾರೆ ಅವೇನು ಭಾರಿ ಶೋಕು ನೀಟಾದ ಪರ್ಫಾರ್ಮೆನ್ಸ್ ಬಂದೇರು. ನಾನು ಕೋಡೆ ಪೋದು ಪ್ರಾಕ್ಟೀಸ್ ತುಯ್ಯೆ ಕೋಡೆ ಇರ್ದು ಇನಿಕ್ ಒಂಜಿ ಡೈಲಾಗ್ ಕೊಲೆ ಪೊಸತ್ತು ಮತ್ತು ಕೆಲವು ಸೇರ್ಪದನು ಆ ಸೇರ್ಪದ ಎಂಕೋರ ಪೋಡಿಗ್ಯಾಂಡು ಇದು ಇತ್ತೆ ಯಾನು ಡೈಲಾಗ್ ಕೊರ್ದು ಎಲ್ಲ ಮಕ್ಕಳು ಪನುವೇರ ಅಂದ್ ಬಂಡದು. ಸೊ ಮಹೇಶ್ ಮಂತಿತ್ತೇರವೇನು ಒಂದು ಎಲ್ಲಿ ಕೆಲವು ಮಂತೀನಿ ಆಂಡ ಹತ್ತು ಶೋ ಕೊಡುದು ಆಲು ಗೊತ್ತಾ ಒಂದು ಲೆಕ್ಕ ಅಲ್ಲಿ ಜಾನವಿ ಅವೇನು ಕೊರಿಯಲ್ ಮಾತೆರ್ಲ ಎಡ್ಡ ಪರ್ಫಾರ್ಮೆನ್ಸ್ ಬಂದಾರು ಎಡ್ಡೆ ಭಾಷೆ ನಿಕಲ ನಲ್ಲ ಮಸ್ತ್ ಅವಕಾಶ ಉಂಟು ಇಂಚನೆ ವೇದಿಕೆನೆ ಬಳಕೆ ಮಂತೊಂದು ಪ್ಲೇ ಇಂಚನೆ ಪ್ರದರ್ಶನ ಕೊರೊಂದು ಪ್ಲೇ ಮಹೇಶ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸೊ ಸುಷ್ಮಾ ದಿನಾಕರ್ ಪ್ಲೀಸ್ ದಯಮಾಲ್ ವೇದಿಕೆದ ಮಿತ್ ಬರೋಡು. ಶೋ ನಮಗೆ ಮಲ್ಪರೊಂದು ಅವಕಾಶ ತೆಗೆದನು. ಸೊ ಶಾರದಾ ವಿದ್ಯಾನಿಕೇತನ್ ಪಬ್ಲಿಕ್ ಸ್ಕೂಲ್ ನಮ್ಮ ಒಂಜಿ ಮೊಮೆಂಟೋ ಟೋಕನ್ ಆಫ್ ಲವ್ ಫ್ರಮ್ CPL ಸೀಸನ್ 2. ಥ್ಯಾಂಕ್ ಯು ಜೋರಾದ ಚಪ್ಪಾಳೆ. ಅಂಡ್ ಅಂಚೆನೆ ನಮ್ಮ ಜೋಗುಲ್ನ ಕೆನರಾ ಹೈಯರ್ ಪ್ರೈಮರಿ ಸ್ಕೂಲ್ ಉರ್ವ. ಸೊ ಈ ಕಿಡ್ಸ್ನ ಜೋಗುಲ್ನ ಪೇರೆಂಟ್ಸ್ನ ಕುಲ್ಬುರಲ್ಲ ರಾಹುಲ್ ಅವರ ದಯಮಾಲ್ತದ ವೇದಿಕೆದ ಮಿತ್ತು ಬರೋಡು. ಪೇರೆಂಟ್ಸ್ ಮಸ್ತ್ ಒಂಜಿ ಬ್ಯಾಕ್ ಬೋನ್ ಜೋಕ್ಲೆ ಮಾತಾರೆಗ್ಲ. ಸೊ ಅಕುಲ್ ಸಪೋರ್ಟ್ ಮಲ್ತಿನೇಟ್ ಮಹೇಶ್ ಅಣ್ಣಗ್ಲ ಬಾರಿ ಈಸಿ ಅಂಡ್ ಕಲ್ಪಾಯರ ಮಾತ. ಸೊ ಅದಕ್ಕೋಸ್ಕರ ಒನ್ಸ್ ಅಗೇನ್ ಅಪ್ಲಾಸ್ ಫಾರ್ ದ ಎಂಟೈರ್ ಟೀಮ್. Yes, thank you so much madam, thank you. So well, this is all about Comedy Premier League Season 2. So ideg engla ಕಾರ್ಯಕ್ರಮ ಲಾಸ್ಟ್ ಆವೊಂದುಂಡು ನನ್ನ ದುಂಬುದ ಎಪಿಸೋಡ್ ನನೊಂಜಿ ಕಡೆಗೆ ಬೋದು. ಸೊ ಅಲ್ಪ ಆ ಊರ್ದಾಕ್ಲೆಗೆ ನಮ್ಮ ಬಂಜಿ ನಿಲ್ಕೆ ತೆಲಿಪಾವನಂಚಿನ ಪ್ರಯತ್ನ. ಸೊ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ನೆತ್ತ ಕಾನ್ಸೆಪ್ಟೇ ಊರೂರು ಬೋದು ಕಾಮಿಡಿ ಮಲ್ಪನಂಚಿನ ಕಾನ್ಸೆಪ್ಟ್. ಸೊ ಪ್ರತಿ ಶನಿವಾರ ರಾತ್ರಿ 8 ಗಂಟೆ ಇರ್ದು 1 ಗಂಟೆ ಮುಟ ನಿಖಿಲ್ನ V4 ನ್ಯೂಸ್ ಚಾನೆಲ್ ನಮ್ಮ ಈ ಕಾಮಿಡಿದ ಕಾರ್ಯಕ್ರಮ ಪ್ಲೇ ಆಪುನು. ಸೊ ಇಕ್ಲೆ ಮಾತೆರೆಗ್ಲ ಗೊತ್ತುನು V4 ನ್ಯೂಸ್ ಪ್ರೆಸೆನ್ಸ್ ಕಲ್ಯಾಣ್ ಜ್ಯುವೆಲರ್ಸ್ ಪ್ರೆಸೆನ್ಸ್ Comedy Premier League Season 2 powered by Sun Premium Refined Oil and Aruna Masala. Thank you so much Sharada Vidyaniketana School Devi Nagara Talapadi for showing so much love and support. We thank all the principals
non-teaching staff, the teaching staff, and all the students of Sharada Vidya Niketana. Thank you so much, guys. Thank you.